ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಚಾನಲ್ ಯಕ್ಷತಾ ತುಳು ವ್ಲಾಗ್ಸ್ ಏನು ಚಿಲ್ಲರ್ ಮಾತಿರಲ್ಲ. ಆ್ಯಂಡ್ ಫ್ರೆಂಡ್ಸ್, ಇಂಥ ವೀಡಿಯೋಡು ನಾನು ಕೌ ಮ್ಯಾಟ್ದ ಬಗ್ಗೆ ನಿಕ್ಲೆಗ್ ವೀಡಿಯೋ ಮಲ್ತೊಂದುಲ್ಲೆ. ಕೌ ಮ್ಯಾಟ್ ಮಸ್ತ್ ಜನ ಇದು ಯೂಸ್ ಮಲ್ತೊಂದುಲ್ಲೇರು. ಸೊ ಐತ ಬಗ್ಗೆ ಒಂಚೂರು ಹೆಂಗೆ ಗೊತ್ತಿತ್ತು ಅದು ಇನ್ಫಾರ್ಮೇಷನ್ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ. ಸೊ ಹೋಪ್ ನಿಕ್ಲೆಲ್ಲ ಇಷ್ಟ ಒಂದೇನಿದೆ ಅಣ್ಣ ಅಂಚಂಡ ಬಲೆ ಕೈ ಇಂಥ ವೀಡಿಯೋ. ಆ್ಯಂಡ್ ಫ್ರೆಂಡ್ಸ್ ಇತ್ತೆ ಕೌ ಮ್ಯಾಟ್ದ ಬಗ್ಗೆ ಇಂಥ ವೀಡಿಯೋ ಪಾತರೊಂದುಲ್ಲೆ. ಆ್ಯಂಡ್ ಇತ್ತೆ ನಂಗೆ ಇದಕ್ಕದುಲ್ಲೆ ಕೌ ಮ್ಯಾಟ್ ಪಾಡ್ದುಂಡು ಪಂಡ ತಿರ್ತುಂದು ಕಲ್ಲಿಪ್ಪುನೆ. ಸೊ ಐತೆ ಮಿತ್ತು ಕೌ ಮ್ಯಾಟ್ ಪಾಡ್ದಿರು. ಕೌ ಮ್ಯಾಟ್ ಪಾಡ್ದು ಪೆತ್ತಾಗ್ಲ ಮಸ್ತ್ ಕಂಫರ್ಟೇಬಲ್ ಇಪ್ಪುಂಡು. ಬೊಕ ನಮಕ್ ಟೆನ್ಷನ್ ಇಪ್ಪುಜ್ಜಿ ಪಂಡ ತಪ್ಪು ಪಾಡೋಡು ಅವು ಪಂಡದು ಬೊಕ ಕ್ಲೀನ್ ಇಪ್ಪುಂಡು. ಆ್ಯಂಡ್ ಫುಲ್ ಕಂಪ್ಲೀಟ್ ಬೊಕ ತೋಜ್ಪಾವೆ ನಿಕ್ಲೆಗ್ ಎಂಚ ಅಂತ ಪಂಡದು. ಆ್ಯಂಡ್ ಮಸ್ತ್ ಜನಕ್ಕೆ ಏನು ಬೇರು ಕೌ ಮ್ಯಾಟ್ ಪಂಡ ಅವು ಜಾರುಂಡ ಪೆತ್ತ ಮಿನಿ ಜಾರುಂಡ ಇಟ್ಟು ಪಂಡದು. ಸೊ ಜಾರುನಂಚಿನ ಸಮಸ್ಯೆ ದಾಲ ಇಜ್ಜಿ ಎಂಕ್ಲೊಂದು 2 ವರ್ಷದ ಬೊಕ್ಕ ಕೌ ಮ್ಯಾಟೆ ಪಾಡ್ದಿನಕ್ಕೆ ಇದಕ್ಕೆ ಐತ ಕಂಜಿಲ ಉಂಡು ತುಲೆ ಒಂದು ದಾಲ ಜಾರುಜಿ ಗ್ರಿಪ್ ಉಂಡು ಮಸ್ತ್ ನಿಕ್ ಈ ಕೌ ಮ್ಯಾಟ್ಗ್. ಸೊ ಗ್ರಿಪ್ ವೈಸ್ ತೂವೊಲಿ ಎಂಚ ಉಂಡು ಪಂಡದು ನೆನ್ ತೋಡನೆ ಗೊತ್ತಾಪುಂಡು. ಗ್ರಿಪ್ ಉಂಡು ಜಾರುಜಿ ಉಂದು. ಸೊ ಗ್ರಿಪ್ಗೋಸ್ಕರನೇ ಎಂಚ ಮಲ್ತುದೆರ್ ಐತ ಡಿಸೈನ್. ಸೊ ಗ್ರಿಪ್ ವೈಸ್ಡ್ ಎಡ್ಡೆ ಉಂಡು ದಾಲ ಜಾರುಜಿ ಪೆತ್ತ. ಸೊ ನೆಕ್ಸ್ಟ್ ಬತ್ತೆ ಕ್ಲೀನಿಂಗ್. ಮಸ್ತ್ ಕ್ಲೀನಿಂಗ್ ನಂಗೆ ಈಸಿ ಆವಡು, ಮಸ್ತ್ ಟೈಮ್ ತೊಂದ್ರೆ ಬಲ್ಲಿ. ಸೊ ಅಂಚನೆ ಎಂದು ತುಲೆ ಕ್ಲೀನ್ ಮನ್ಪೆರೆ ಮಸ್ತ್ ಈಸಿ ಉಂಡು. ಫಸ್ಟ್ಗೆ ಇಟ್ಟು ದಾಲ ಕಜಾವ್ ಇತ್ತು ನಾನು ಮಾತ ಗೆತ್ತದು ಅಡ್ ಪಕ್ಕ ಶೋಕಿಂಚ ನೀರು ಪಾಡ್ದು ಉರ್ದನ ಕ್ಲೀನ್ ಆಪುಂಡು. ಪೊಸಮ್ ಹ್ಯಾಟ್ ಎಂಚ ಉಂಡು. ಸೊ ಅಂಚನೆ ಆಪುಂಡು. ಆ್ಯಂಡ್ ನೆಕ್ಸ್ಟ್ ಒಂದು ಬತ್ತೆ ಕಿನ್ನ ಮ್ಯಾಟ್ ಒಂದು ಕಂಜಿಗೆ ಬಂಡದು ಪೊಸತ್ತುಗೆ ತಂದು ನಾವು ಅಂಚ ಒಂದು ಬತ್ತೆ ಜಾಯಿಂಟ್ ಮಲ್ತನಾಂಡು ಅಂಚ ಸಪ್ರೇಟ್ ತಿಕ್ಕುನೆ ಅವು ಈತ್ ಮಲ್ಲೆಡ್ ರಡ್ಡ್ ತಿಕ್ಕೊಂಡು ಸಿಂಗಲ್ ಬಂಡ ಸಿಂಗಲ್ ತಿಕ್ಕೊಂಡು ಅಂಚ ಐತೆ ಒಂದು ಬತ್ತದ ಮಲ್ಲ ಮ್ಯಾಟ್ ಬತ್ತದ ಮಲ್ಲ ಪೆತ್ತಾಗ ಒಂದು ಎಳ್ಳೆ ಪೆತ್ತಾಗ ಬಂಡದು. ಜೊತೆಗೆ ಇದೇ ರಡ್ಡ್ ಟೈಪ್ ಮ್ಯಾಟ್ಲ ಉಂಡು. ಮಲ್ಲ ಮ್ಯಾಟ್ಲ ಎಲ್ಲೆ ಮ್ಯಾಟ್ಲ ಒಂದು ತುಲೆ ಮಲ್ಲ ಮ್ಯಾಟ್ ಪಂಡ ಪೆತ್ತಾಗುಂಡು ಒಂದು ಮಲ್ಲೆ ಉಂಡು. ಒಂದು ರಡ್ಡ್ ಪೀಸ್ ಉಂಡು ಮಲ್ಲೆಡ್. ಆ್ಯಂಡ್ ಒಂದು ಬತ್ತದ ಎಲ್ಲೆ ಮ್ಯಾಟ್ ತ್ಯಾನ ಎಕ್ಕಡ ತೋಜ್ಪಾಯ್ತ ಒಂದು ರಡ್ಡ್ ಜಾಯಿಂಟ್ ಮಂತ್ ಪಂಡ ಗೊತ್ತೇ ಆಪುಜಿ ರಡ್ಡ್ ಉಂಡು ಪಂಡದು ನೆಟ್ ಮ್ಯಾಟ್. ಸೊ ಅದು ಕ್ಲೀನ್ ಆದವು ಫಿಟ್ ಆದ ಉಂತುಂಡು. ಒಂದಿತ್ತೆ ಕಂಜಿಗೆ ಪಂಡದು ಎಲ್ಲೆ ಮ್ಯಾಟ್ ಯಾರುಂಡು ಐಕ್ ಏನು ಕಂಜಿಲ ಬೊಕ್ಕ ತೋಜ್ಪಾವೆ ಹಿಟ್ ಮಲ್ಲೆ ಉಂಡು ಪಂಡದು. ಆ್ಯಂಡ್ ಇಂಚಿ ಸೈಡ್ದ ಬತ್ತದ ಮಲ್ಲ ಮ್ಯಾಟ್ ಅವು. ಸೊ ಒಂದು ಎಲ್ಲ ಒಂದು ತೂಲೆ ನಿಕ್ಲಿಕ್ಕೆ ಐತೆ ಗ್ರಿಪ್ ಉಂಡು ಪಂಡದು ಜಾರುಜಿ ಉಂದು ಏತ ನೀರು ಪಾಡ್ದು ತೆಕ್ಕಂಡಲ್ಲ ಜಾರುಜಿ. ಆ್ಯಂಡ್ ಈ ಸೈಡ್ ದಿಪ್ಪುನ ಮಲ್ಲ ಮ್ಯಾಟ್. ಸೊ ನೆಟ್ಟಿತ್ತೆ ರಡ್ಡ್ ಪೀಸ್ ಮ್ಯಾಟ್ ಉಂಡು. ಒಂದೊಂಚೂರು ಕಾಸ್ಟ್ಲಿ ಆಪುಂಡು. ನಮಕಿತ್ತೆ ಒಂದು ಎಂಕ್ಲು ಉಬಾರಡ್ ತೆತ್ತೊಂದುನ ಮ್ಯಾಟ್ ಉಬಾರಡತ್ತು ಪುತ್ತೂರುಡು ಅಂಚ ಒಂದು ಎಂಕ್ಲ ಕಂಜಿ. ಸೊ ಕಂಜಿಗೆ ಎಲ್ಲೆ ಮ್ಯಾಟ್ ಯಾರುಂಡು ಜೆಪ್ಪುನೆ ಲಕ್ಕುನೆ ಕಂಬಿ ಪಾಡ್ನೆ ಮಾತಲ ಇಟ್ಟು ಮನ್ಪುಂಡು. ಮತ್ತು ಒಂಜಿ ಮಸ್ತ್ ಟೈಮ್ ಬಗ್ಗೆ ಯೂಸ್ ಮಂತೊಂದುಲ್ಲ. ಸೊ ದಾದಲ ಇಟ್ಟು ಡ್ಯಾಮೇಜ್ ಆವಡು ದಾಲ ಇಜ್ಜಿ ತೋಕು ನೀರು ಪಾಡ್ದು ತೆಕ್ಕಂಡ ಕ್ಲೀನ್ ಆಪುಂಡು. ಆ್ಯಂಡ್ ಐ ಹೋಪ್ ನಿಕ್ಲೆ ಇಷ್ಟ ಆದಿಪ್ಪುಂದು ಎನ್ನಿದೆ ಅನೆ ಎಂಚಿನೆಲ್ಲ ಡೌಟ್ ಇస్తే ನಂಗೆ ಕಮೆಂಟ್ ಬಂತಿರಿಪಲೆ ಅನಿಕ್ಲೆಗ್ ಐಕ್ ರಿಪ್ಲೈ ಕೊರ್ಪೆ ಅಂತ ಪಂಡು ಇಂಥ ವೀಡಿಯೋ ನೀಟಿಗೆ ಎಂಡ್ ಮಂತದಲ್ಲೇ ಅಂಚನೆ ಅನಿಕ್ಲೆ ತಿಕ್ಕು ನಂದು ವೀಡಿಯೋ ದಟ್ಟಿಗೆ ಎಂಡ್ ಟೇಕ್ ಕೇರ್.